What's up, ಮಚ್ಚಾ? ನಮ್ಮ TV Facebook page ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ bell icon click ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮಾತೆರೆಗಳ ಸೊಲ್ಮೆಲು. ಶಾಸ್ತಾವ್ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ನಮ್ಮ ಟಿವಿದ ಒಟ್ಟು ಸೇರಿಗೆ ಮೂರ್ದು ಬರೋದು ಪುನಃ ಬಲಿ ತೇಲಿಪಾಲೆ ಕುಸಾಲ್ದ ಪಂತ ಎಸ್ ಎಲ್ ಆಜತ್ತ ಈ ಸಂಚಿಗೆ ನಿಗಲನ್ ಮಾತೆರನ್ನ ಮೋಕೆದ ಓಡಾಡಿದ ಕೊರೊಂದಲೆ ಬಂಧುಲ. ಈ ಒಂಜಿ ಲೇಸಿಗೆ ಚರಿಷ್ಮಾ ಪೊಸ ಗಲ್ಕನ ದಿಂಜಾದಿನಾರ್ ಸುಧೀರ್ ಶೆಟ್ರು ಅರ್ನ ಚರಿಷ್ಮಾ ಬಿಲ್ಡರ್ಸ್ ಅಂಚತ್ರ ನೆತ್ತ ತರೆ ಬರವೆ. ಚರಿಷ್ಮಾ ಬಿಲ್ಡರ್ಸ್, ಬಲಿ ತೇಲಿಪಾಲೆ ಕುಸಾಲ್ದ ಪಂತ ಎಸ್ ಎಲ್ ಆಜಿ ಬಂದ್ರೆ ಆಯ್ತ. ಒಟ್ಟುಗು ಲೇಸಿಗೆ ತೆರಣ ದಿಂಜಾ ದಿನಕುಲು ಬಲಕೂಟ ದಿನಕುಲು ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ dairy day ice creams ಆಯ್ತ. ಒಟ್ಟುಗು ಮೆಕಾಯ್ ಅಪ್ಲಯನ್ಸಸ್ ಮರ್ಗಿಲ್ದ ಸಹಕಾರ ಉಂಡು. ನಿತ್ಯ ಚಪಾತಿ, ರಿಷಿ ಹಾರ್ಡ್ವೇರ್ಸ್ ಅಂಚನೆ ಸುಮಾರ್ಜಂತ ಸಹಕಾರ ಉಂಡು. ಮಾತಿರ್ಕಲ ಸೊಲ್ಮೇಲೆ ಪನೊಂದು ಬಂದಲೆ ಇತ್ತ ಈ ಕಲಾ ಎದುಕೊರೊಂದಲ್ಲ ನಮ್ಮ ಕುಡ್ಲದ ಪುಗಾರ್ತದೊಂಜಿ ಕುಸಾಲ್ದ ಕಲಾವಿದರನ ಕೂಟ ಕಲಾಶ್ರೀ ಕುಡ್ಲ. ಹಲೋ, ಕೇನುಜಿ ಮಾರ. ಹಲೋ, ರೇಂಜ್ ತಡೆ ಬಾಲಯ. ಆ ಕೇಂಡು ಕೇಂಡು ಏನು ಗೊತ್ತಲ್ಲ. ಯಾ ನಡೆ ಪೋದು ಮುಟ್ಯ 10 ನಿಮಿಷ ಬೇಕು ನಿಮಗೆ ಫೋನ್ ಮಲ್ಪೆ. ಓಕೆ, ಬಿಡ್ಪೆ. ವಿಜಯಣ್ಣ, ನಮಸ್ಕಾರ. ಯಾನೊಂಜಿ ಮಲ್ಲ ಬ್ರೋಕರ್ ಮದ್ಮೆ ಪೂರ ಮಲ್ಪೆರತಿ. 40 ವರ್ಮ ಮದ್ಮೆ ಮಲ್ತೆ. ಈ ಐಹೋ ಮದ್ಮೆ ಮಲ್ತನ ಹೆಂಗೊಂಜಿ ಪ್ರಶಸ್ತಿ ಕೊರ್ಪೆ ಅಂತೀರಿ. ಅಂಚ ಅಲ್ಪ ಫೋನ್ ಇತ್ತೇರು ಅರ್ಜನ ಆಗ್ಲೇ ಪತ್ತಿದ್ದು ಮದ್ಮೆ ಅಲ್ತೀನಿ ಗೊತ್ತೇ ಆಗ್ಲೇ. ಹಲೋ. ಹಲೋ. ಹಾ. ಹಲೋ. ಹಾ, ಹಲೋ, ಬಲ್ಲೆ. ಯಾನಣ್ಣ ಎಕಡೆ ಮದ್ಮೆ ಆಲ್ತತ್ತ? ಆ ಅಂದಣ್ಣ, ಎಂಚಣ್ಣ, ಕಟೀಲ್ ದೇವಸ್ಥಾನ ಪೂರ ಪೋಯರ, ಎಂಚಾಂಡ್? ದೇವಸ್ಥಾನಕ್ಕೆ ಪೋಜಣ್ಣ, ಅನುಮೂಲು ಸ್ಟೇಷನ್ ಉಳ್ಳೆ. ಓಲು, ರೈಲ್ವೆ ಸ್ಟೇಷನಾ? ಅತ್ತಪ್ಪ, ಪೊಲೀಸ್ ಸ್ಟೇಷನ್. ಹಾ, ದಾನೆ? ಬಡಿದಿ ಬಲ್ತಾಲಿ. ಎಂಚ ಬಡಿದು ಬಲ್ತಲ್ಲ? ಏರ್ ನೊಟ್ಟುಗು? ಅಲ್ಲ, ಕಂಡನ್ ನೊಟ್ಟುಗು. ಓ ದೇವ, ಇತ್ತದ ಆ ಪೊನ್ನುಲು ಪೂರ ಎಲೆಲ್ಲ ಕರಿಯ ಬಾರ್ದು. ಎಂಕು ಮದ್ಮೆ ಆತಿನಗೆ ಮಲ್ತು ಪುಣ್ಯ ಅಂದು. ಹಾ, ಅವಣ್ಣ, ಈ ದಾದ ಅಲ್ಪೋರು. ಯಾನಿರ್ನ ಬಡಿದಿನ ಕೊನೊಪೆತ್ತೆ. ಎಂಚ ಎನ್ನ ಬಡದಿನ? ಹಾ. ಆವು ಆಂಡ ಎನ್ನ ಬಡದಿನ ಕೊನದುಂಡತೆ. ಈ ಅರ್ಧ ಗಂಟೆ ಬೀರ ಬಿಡ್ಪಾರು. ಹೌದೇ? They. ಅಬ್ಬ. Hello, hello, cut ಮಾಡ್ತೇನೆ ಅಂದು. ಅತ್ತೆನ್ನ ಬಡದೇ ಎಂಕ್ ದೀಪ ಅಲ್ಲ. ನನ್ನ ಬೇ ಫೋನ್ the ಒಂದೆ ಗುಲ್ಲೇನ ಯಾನ್ ಬತ್ತಿನ ನೆನಪಂಡು. ನಾರಣ್ಣ. ಓ. ಓ ನಾರಣ್ಣ. ಓ. ನಾರಣ್ಣ, ನಮಸ್ಕಾರ. ನಮಸ್ಕಾರ. ಯಾಕ ಎಂಚಲ್ಲರು? ಯಾನು ಸೌಖ್ಯ. ವಿಜಯಣ್ಣ, they ಮೇರೆಗೆ ಮದ್ವೆ ಮಲ್ತದ್ದು 25 ವರ್ಷ. ಮಕ್ಕಳನ್ನ ಒಂಜಿ ಕಂಡನೆ ಬಿಡ್ದಿನ ಒಂಜಿ ಜೀವನ ಏತು ಪೊರ್ಲಿ. ಪೊರ್ಲು ಕರ್ಮ ನಿನ್ನ. ಮದ್ವೆ ಮಲ್ತಿ 25 ವರ್ಷ ಅಂಡಿ. ಇನಿ ಮುಟ ನಾಲ್ಲ ಮೋನೆ ತೂತೇನಾ? ಎಂಚ ಮದ್ವೆ ಮಲ್ತು 25 ವರ್ಷ ಅಂಡು, ಇನಿ ಮುಟ್ಟ ಆಲ್ನ ಮನೆ? ಯಾನ್ ತೂತುಜಿ. ಈರ್ನ ಮೋನೆ? ಆಲ್ ತೂತು ಜಾಲ್. ಈರ್ನ ಮೋನೆ? ಆಲ್ ತೂತು ಜಾಲ್. ಇತ್ತ ಮೋನೆ ತುಜ್ಜಾರ? ಹಾ. ಜೋಕುಲೇತು? ಜೋಕುಲ್ ಮೂಜಿ. ಮೋನೆ ಒಂದೇನೆ ಮೂಜಿ ಜೋಕುಲು. ಮೋನೆ ತೂತುಂಡ ಒಬ್ಬೊಬ್ಬೊಬ್ಬ. ಒಂದು ನವೀನಣ್ಣ, ಒಂದು ವೈಟ್ ಬರ್ಪುಂಡಿ. ಒಂದು ಅಲ್ಲ, ಶಾರಿಟಿ ಅಂದು. ಕ್ಯಾರೆಟ್ ಕಟ್ಲೆಟ್ ಅವಸಯ್ಯಾಡು ಕೋಡಿ ಫೋನ್ ಮಲ್ತಿತ್ತ ದಾ ದಾ ವಿಷಯ ದಾದಾ? They ವಿಷಯ ದಾಲಾಜಿ, ಅವ್ರ ಎನ್ನ ಫ್ರೆಂಡ್. ಹಾ. ಆ ತಿಕ್ಕಿನ ಕೊಡಿಗೆ ಹೆಂಗ್ ಪೊಣ್ಣು ಬೋಡು, ಪೊಣ್ಣು ಬೋಡು ಪೂರ ಪೋಪಿನಿ. ಹಾ. ಅವಳು ಬೇ ಮೂಜಿಗಾಸ್ತಿ ಬೋದು, ಖಾರಗಡ್ಡಿ, ಮಿಕ್ಸರ್ ಸರಿ ತಿನ್ಪುನು. ಹಾ. ಪೊಣ್ಣು ಅಮಂಗೆ ಅಲ್ಪುನು. ಅಂದ? ಮದ್ಮೆ ಆಪಿನೆಜ್ಜಿ. ಅಂದ? 10 ಕೋಟಿ ಪೊಣ್ಣು ಪೈ. ಓ. ಅಂತದೇ ಕೊಡಿ ಇರ ಮಗಕ್ಲ ಬಂತೆ. ಹಾ. ಆಡ ಪೊನ್ನೆ ಸಬಾಡ್ರೆ ಬಂತೆ. ಹಾ, ಹಾ. ಆಯನಿಡೆ ಬರ್ರೆ ಬಂತೆ. ಹಾ. ಆಯ ನನ್ನ ಮೂಜಿಗಾಸ್ತಿ ನಾನು ಓಲ್ಲ ಏನಲ್ಲ ಮಲ್ಪರೆ ಬಲ್ಲಿ, ಪೊಣ್ಣು ತೂವರ್ಲೆ ಬಲ್ಲಿ, ಅಂಚ ಮಲ್ತು ಮಾಡೋಡಿ. ಅಂದ? ಅವೇ ಎನ್ನ ಮಗೆ ಕೋಡ ಬಂತೆ. ಆಗ ಪೊನ್ನೇಸ ವಾಡ್ಮಣ್ಣ ಬಾರಿ ಇಂಟ್ರೆಸ್ಟ್ ಎನ್ನ ಮಗಕ್ಕೆ. ಅವು ಗೊತ್ತುಂಡೆ. ಬುಕ್ಕೊಂದು ವಿಷಯನ ಗೊತ್ತುಂಡೆ. ಹಾ. ಪೊನ್ನನ ಅಮ್ಮಗ ಬಾಯಿ ಬರ್ಪು ಜೀವಂತೆ. ಅಂದ? ಹಾ, ಪೊನ್ನನಮ್ಮ ಬಾಯಿ ಬರ್ಪು ಜೀವಂತೆ. ಆಯ್ ಲೆಪ್ಪುಲೆ, ಲೆಪ್ಪುಲೆ, ಆಯ್ ಲೆಪ್ಪುಲೆ, ಆಯ್ ಲೆಪ್ಪುಲೆ. ಹೆಂಗ್ ಬಾಯ್ ಬರ್ಪು ಜಾತ? ಓ, ಈ ಜನ ಸೈತ್ ಬರ ಆತು ಬೇಗ ರೋಲ್ದು ಲೇಪುಂಡು. ಇತ್ತೆ ಬಾಯಿ ಬರ್ಪುಂಡು. ಆಯ್ ಬೈತೆ ಮಾರೆ. ಹಾ, ಬೊಕ್ಕ? ಹಾ, ಲೆಪ್ಪುಲೆ, ಲೆಪ್ಪುಲೆ. ಓ ನಮಗ ಸಂದೀಪು. ಸಂದೀಪ್ ಅತ್ತಿಯೇ. ಬೊಕ್ಕ? ಸಂಗೀತ. ಬೇ ಆತು ಬಕ್ಕ ಪುಲ್ಲಿಂಗನು ಶ್ರೀಲಿಂಗ ಮಲ್ತುಲ ಹೊರ ಬಲ ಮಾರೆ. ಯಬ್ಬ, ಪೊಣ್ಣು ನಮ್ಮ ಬಂಜಿ ಮಲ್ಲಾತನು ಪಾಪ. ಪೊಣ್ಣುಗಲ್ಲ ಗ್ಯಾಸ್ಟಿಕ್ ಅಂತ. ಗ್ಯಾಸ್ಟ್ರಿಕ್ ಅತ್ತವು. ಬೊಕ್ಕ? ಅವು ಗ್ಯಾಸ್ ಪೋಪುನ ಜಾಗ. ದಾ, ನನ್ನ ಮರಳುಗಟ್ಟೆ ಬಲ್ಲಿ ಲೇ ಒಂದು. ಏ, ಪಾತಿರ್ಲೆ, ಪಾತಿರ್ಲ. ಪಾತೆರ ಅಪ್ಪಜಿ. ಹೌದಾನೆ? ಮೋನೆ ಮೂಲುಂಡು. ಈ ಎಂಚಿನ ಮಾರ ನಾನು ಮರ್ಯಾದೆ ಪೋರ್ದಲ್ಲ ಗೊತ್ತಾರೆ ಬಲ್ಲಿ ಗೊತ್ತಾಪು ಜಾನ ಪೂರ ಪೊನ್ನೇಸಪುರ ಮಲ್ದೆ ತುಂಬ ಗೊತ್ತಾಪು ಜನ. ಈ ಪುಣ್ಯ ಮಲ್ದಾತ. ಏ ಇನ್ನು ಇಡಲ್ಲ ಈ ಕೆಲವು ಕೋಟಿ ಮಲ್ದ ಅಂತ ಮನ್ಪೇರು ಯಾನು ತೂತುಜಿ ಹಿಂಗೊಂಜಿ ಎಲ್ಲಿ ಒಂಜಿ ಪೊಣ್ಣು ಒಂಜಿ ಆಕ್ಟಿಂಗ್ ಮಲ್ತಜೆ ಪೋಗೆ. ಪೊಣ್ಣೆ ಲೆಕ್ಕ? ಹಾ, ಪೊಣ್ಣಲ ಒಂಜಿ ಎಲ್ಲಿ ಆಕ್ಟಿಂಗ್. ಸತ್ಯ? ಹಾ. ಯಾನ್ ಪೊನ್ನೇಸ, ಯಾನ್ ಪೊನ್ನೇಸಲ್ಲ. ಹಾ. ಒಂಜಿ ಪೊಣ್ಣನ ಜೀವನ ಪಂಡವು ಮಣ್ಣಿದ ಬಾಜನ. ಪೊಣ್ಣು ಪಂಡ ಒಂಜಿ ಮಣ್ಣಿದ ಬಾಜನ ಭೋಜನ ಜೀವನ. ಹಾ ಮಣ್ಣಿದ ಬಾಜನಗು ಮಾತಾ ಬತ್ತದು ಟಕ ಟುಕು ಟಕ ಟುಕು ಒಂದು ಕುಟ್ಟಿರ್ರ ಬಾಜನ ಒರಿವ. ಶೋಕಾತು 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 ಇಂಚೆ ಇಂಚೆ ಅಲ್ಪಡು. ಶೋಕಜ್ಜ. ಇತ್ತೆ ಒಂಜಿ ವೇಳೆ ಆನ್ ಬರ್ಪೆ ಈ ಅಪ್ಪಗ ದಾದ ಮಲ್ಪ. ಇತ್ತೆ ಆನ್ ಬತ್ತೇನೆ ಅಂದದ. ದಾದ ಅಲ್ಪರು. ಯಾನ್ ಟೋಪ ದೆತ್ ಕೈಟ್ ಕೊರ್ಪೆ. ಟೋಪನ್ ಒಡೆ ಮಾರೆ ಆಯ್ ಗೊತ್ತಾ ಪೂಜಾ? ಗೊತ್ತಾಪುಣ? ಹಾ. ಯಾನ್ತ ಪೊಣ್ಣದ? ಈ ಪೊಣ್ಣು ಪೊಣ್ಣು ಮಲ್ಲೇಗ. ಹಾ. ಯಾನ್ ಪೊಣ್ಣು. ಹಾ. ಪೊಣ್ಣನ ಜೀವನ ಮಣ್ಣದ ಬಾಜನ ಅತೆ ಪಪ್ಪ ಅಬೆ ಮೇರೆಂಜಿನ ಪೆಪ್ಪರೆ ಪೆರೆ. ಹಾ ಮೋಸ್ಟ್ಲಿ ಸೋಬರಾಜಿನ ಹೊಸ ಪಿಕ್ಚರ್ ಅದು ಪೆಪ್ಪರೆ ಪೆರೆ. ಅವೆತ್ತು ಅರಗಿತ್ತೆ ಪಾತರ್ರೆ ಜೀಸಿ. ಅರೆ ಪಾತರಜ್ಜ ಹೌದಾನೆ. ಬಾಯ್ ಬರ್ಪುಜಿ. ಅಬ್ಬಾ ಇದ ಬಾಯ್ ಬರ್ಪುಜ. ಇಜ್ಜಿ. ಆಲೆ ಕೊಟ್ಟ ಇಲ್ಲ ಜೈನ ದೂರಿಂಡು ಐನದು ಇಜ್ಜತ್ತ ಕೊರ್ರೆ. ಹಾ ಐನದು ಕೊರ್ಪುಜಿ ಅಂಡ ದೈವ ದೈವ ಗೇರೆ ಅಪನ ನೇ ದೈವ ಗೇರ ಚೈನದು ಕೊರ್ಪೆ ಎಡ್ಡೆ ಮಾರೆ ಇಜಿನ ಆಜ ಸುಲ ದೆಪ್ಪೆರ ಮಾನ ಚಿಲ್ಪುರ ಮಲ್ಪೋಡು ಮೂಲ ಖಾಲಿ ಪೇ. ಈತ ಮರಳು ಕಟ್ಟುನತ್ತು ಈತ ಆಯ್ತ ಬರ್ಪುನ ಬರ್ತಾಂಡು ಈತ ಮುಲ್ ದಾದಾಂಡಲ ಮಲ್ತೊಂದು ಇಪ್ಪೋಡು. ಯಾನ್ ಮೂಲು ಆಯ್ ಬಣ್ಣಗ ದಾದಾಂಡ ಮಲ್ತೊಂದು ಬಾದ. ಬೇ ಅಂಚಪುರ ಮರ್ಯಾದೆ ಎಪ್ಪಾಯ ಮಾರೆ ಈತ ಬರ್ಪುನ ಬರ್ತಾಂಡು ದಾದಾಪುರ ಮಲ್ತೊಂದು ಪೊಣ್ಣು ವಿಡಿಯೋ ಇಪ್ಪರ್ ಇಜ್ಜಿ ಮಾರೆ. ಎಂಚ? ಪೊಣ್ಣು ವಿಡಿಯೋ ಇಪ್ಪರ್ ಇಜ್ಜಿಯಾ? ಅಲ್ಲೇ ವಿಜಯಣ್ಣ ಪೊಣ್ಣು ವಿಡಿಯೋ ಇಪ್ಪರ್ ಇಜ್ಜಿಯೇ ಅಪ್ಪಣ್ಣ ಪೊಣ್ಣು ಬೀಡಿ ಕಟ್ಟರೆ ಮಾತಾಡ ಬೇರೆ ನಿಂಗಿನ ಪೆಪ್ಪರೆ. ಅಣ್ಣ ಬೀಡು ಐತನ ದಾದಾಪುರ ಗೊತ್ತುಂಡಾ? ಬೀಡಿ ಐತನ ಪುಗೆ ಹಾರ್ಪುಂಡು. ಆ ಬೀಡಿ ಐತನ ತೆಮ್ಮ ಹಾರ್ಪುಂಡು. ಅಂಚ ಆ ಬೀಡು ಐತನ ದಾದಾಪುಂಡು ಹೆಂಗ್ ಗೊತ್ತು? ಆ, ದಾ, ದಾ, ದಾ. ಬೀಡು ಐತನ ದಾದಾಪುಂಡು. ಈ ಪಟ್ಟಣಕ್ಕೆ ಏನಾಗಿದೆ? ಎಲ್ಲೆಂದರಲ್ಲಿ ಉಗಿಯೂ ಉಗಿ. ಒಂದು ಕಡೆ ಇದ್ದಿಲಾದರೆ ಮತ್ತೊಂದು ಕಡೆ ಇಟ್ಟಿಗೆ. ಆ ಇಷ್ಟು ಪ್ರಮಾಣದ ತಾರ್ ನಿಮ್ಮ ಎದೆಯಲ್ಲಿ ಪೂಂಟಿದಾಗ ಹೊರಗೆ ಬರ್ತದೆ. ನೀವು ಧೂಮ್ರಪಾನಕ್ಕೆ ಬೆಲೆ ತೆರಗಬೇಕಾದೀತು. ಹೌದಾ ದಾನಿ? ಕಂಚಿನಿ. ದಾದಾ. ಬೀಡಿ. ಎಂಚಿನ ಮಾರ. ಆಯ್ ಬತ್ತೇನಾ? ಆಯ್ತ ಆಯ್ತ ಬರ್ಪೈತೆ ಒಂದು ವಿಷಯ ಗೊತ್ತಿಲ್ಲ ಈತ ಆಯ್ ಬನ್ನ ಮೇರು ಪರಬಲ್ಲ ಮಾರ. ಅಪ್ಪನ ಕಿರ್ಕನ? ಕೆರ್ಪುನ ಹತ್ತು ಮಾರ. ಆ, ಅಂತೆ ಪಾಪ. ದಾದ ಗೊತ್ತುಂಡೆ ಇತ್ತೆ ಯಾನ್ ಇರ್ನ ಮಗೆ ಎಂದು ಗೊತ್ತುಂಡು. ಆಯ್ ಬತ್ತನ್ ಡೌಟ್ ಆಪುಂಡು. ಈರ್ ಉಲೈ ಬೋಲೆ ಉಲೈ ಬೋಲೆ ಉಲೈ ಬೋಲೆ ಉಲೈ ಕ್ವಾರ್ಟರ್ ಉಂಡು. ಎಟ್ಟ ಅಮ್ಮೆ ಮಾರೆ ಕ್ವಾರ್ಟರ್ ಉಂಡು ಉಲೈ ಹೋಗ್ಬೇಕು. ಆಯ್ತ ಬರ್ಪೆ ಆಯ್ತ ಬರ್ಪೆ ಬರ್ಪೆ ಬರ್ಪೆ. ಬತ್ತೇನಾ? ಯಾಲೆ ಬತ್ತೆ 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 ಬತ್ತೆ. ಇದೂರ ಯಾನಾಗ ಸಾದಿ ಗೊತ್ತಾಪ್ ಅಂತ ಲೆತ್ತೊ ಪೋಯಾರೆ. ಆಯ್ ಸಾದಿ ಗೊತ್ತೇನ ತೂತುಲ ಪಿರಬೋವೆ. ಹೌದೇ? ಟೋಪನ್ ಒಂಡಿಯಾ ಟೋಪನ್ ದಿಲ ಮಾರ. ಟೋಪನ್ ದಿಯೆ? ಹಾ? ಟೋಪನ್ ದಿಯೆ? ಟೋಪನ್ ತರಕ್ಕೆ ದಿಲ ಮಾರ. ಅಯ್ಯೋ ಈ ಪೊಣ್ಣು ಯಾರು? ಆ ಯಾನತ? ಟೋಪನ್ ದಿಲ. ಒಂದು ನಿಮಿಷ. ಆ ದಿದಾನ್. ಆ ಬತ್ತೆ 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 ಬತ್ತೆ. ಹೌದಾ ನೆಂಚ? ಯಾನು ಬಣ್ಣಗ ನೆಂಚೇನೆ. ಎಂಚ ಬೈದ ಮಾರ. ಶಿಸ್ತಿಂಚ. ಆ ಅಂಚ ಅಂಚ ಅಂಚ. ಆ. ಆ. ನಿಖಿಲೆಗ್ ಮದ್ಮೆ ಅಂಡ ಪಂಚಾಯತಿ ಕಾಸು ತಿಕ್ಕುನು ಗ್ಯಾರಂಟಿ. ಹೋಯ್ತಾ? ಅಂಗವಿಕಲ ಚೇತನ. ಸೊಪ್ಪ ದೇವ ಒಂದು ಪೊಣ್ಣು. ಎಂಚ ಪೊಣ್ಣು ಎಂಚ? ಪೊಣ್ಣುಂದುವೇನಾ? ಪೊಣ್ಣವೆ ಅವೇ. ಹೀನ ಏ, ಈ ದಾದ ಮರ ಸಾರನ ಪೂಜೆ. ಆಯ್ ಸರಿ ಜೆ ನಿಲ್ಕೆ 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 ಕಾಲುವೆ ಆನ ಮುಸುಂಟುಗು ದರ್ಪುಲೆ. ಎಂಜಿ ಇಂದು ಪೊಣ್ಣುಂದುವೇನಾ? ಆ, ಆ, ಅದೊಂದು ಪೊಣ್ಣು ಹೆಚ್ಚಂಡ. ಪೊಣ್ಣು ಶೋಪಿಲ್ಲಲೆ ಇಂದು ಎಂಚ ಪುದರೆ ಎಂಚ? ಉದಾರ್ ಸಂದೀಪ್. ಸಂದೀಪ್ ಅಲ್ಲ ಫಲೈ ಪೊನ್ನನ ಫಲೈ. ಸಂದೀಪ್? ಆ ಪೊನ್ನನ ಫಲೈ. ಪಲೆ ಪಲೆ. ಪೊಕ ಪೊಣ್ಣನ ಪುದಾರು? ಸಂಗೀತ. ಸಂಗೀತ. ಮುಲ್ಕಿದ? ಆ ಮುಲ್ತಾನೆ. ಸಂಗೀತ ಸಂಗೀತ. ಆ, ಅಪ್ಪ ದೇವ ಸಂಗೀತ. ಇಂದು ಪೊಣ್ಣು ಬೇಲೆದಾದ ಮಲ್ಪು. ಮೇಸ್ತ್ರಿ. ಮೇಸ್ತ್ರಿ. ಮೇಸ್ತ್ರಿ ಮೇಸ್ತ್ರಿ ಅಲ್ಲ ಫಲೈ ಮೇಸ್ತ್ರಿ. ಪಲೆ ಮೇಸ್ತ್ರಿ. ಪಲೆ. ಪಲೆ. ಫಲೈ ಮೇಸ್ತ್ರಿ. ಬೊಕ ಪೊಣ್ಣು? ಪೊಣ್ಣು ಪೊಣ್ಣು ಇಸ್ತ್ರಿ. ಇಸ್ತ್ರಿ ಬಣ್ಣ? ಆ, ಇಸ್ತ್ರಿ ಬಣ್ಣ. ಮಿಸ್ತ್ರಿ ಪಾಂಡೆ ಅಡ್ಡೆ ಎನ್ನ ಮುಂಡುಗಳ ಅಂಗಿಗಳ ಪಾಡ್ರೆ. ಶೊಪ್ಪ ದೇವ, ಪೊಣ್ಣು ಬಕ ಬೇತೆ ಬೇತೆ ದಾಲುಂಡ. ಬೇತೆ ಬಲಿಪುನು. ಯಾರು ನೊಟ್ಟಿಗೆ? ಅಂಚತ್ತಿ ಆಲ ಆಟಿಡೊಂಜಿ ಕೂಟ, ಕೆಸರಡೊಂಜಿ ಕೂಟ ಬಲ್ಪಿನ ಹುಷಾರಿಯೇ. ಏಯ್ನ ಇಡವಲೆ ಏಯ್ನ ಪನ್ಪರಿಯೇ, ಮುರನೊಂಜಿ ಬಲ್ದಲಿಯೇ ರಡ್ಡು ದಿನ ಎಂಕ್ಲೆ ಎದಿಗೆ ದಿಜಾಲ. ಕೋಡಿ ಮುತ್ತಿನಿ. ಆಲ ಅದಿಗೆ ಬಕ ಬಿರವೈದಾಲ ಮುರನ ಏನ ಪನ್ಪರು, ಮುರನಿ ಬಲ್ಪಿನ ಸೆಕೆಂಡ್ ಪ್ರೈಸ್. ಏತ್ ಜನ ಎತ್ತೇರು? ಏತ್ ಜನ? ಒಯ್ತುದು ಕೇಳಿರು. ಒಯ್ಟು ಬರ್ತದಿನಿ. ಬಲಿಪುನು ಕೆಸರು ಬಲ್ಪಿನ ಇಟ್ಟು. ಅಂದ್ ಏತ್ ಜನ ಎತ್ತೇರು? ರಡ್ಡೇ ಜನ. ರಡ್ಡೆ ಜನ ಬಲಿಪಿನ ಬಕ ಸೆಕೆಂಡ್ ಬರಂದ ಬಕ ತರ್ಡ್ ಬರೋಣ. ಆಯ್ತು ಪುತ್ತನ, ಬೇತೆ ಬೇತೆ ದಾಲ ಉಂಡ ಪೊಣ್ಣು? ಬೇತೆ ಬೇತೆ ಪದ್ಯ ಪನ್ಪಲ್ಲಿ. ಪದ್ಯ, ಪದ್ಯ. ಹೆಂಚಿನ ಸಿಂಗ ಲತಾ ಮಂಜೇಶ್ವರೇ. ಒಲ್ತ? ಲತಾ ಮಂಜೇಶ್ವರ ಪದ್ಯ. ಲತಾ ಮಂಜೇಶ್ವರ ಆತು, ಲತಾ ಉದ್ಯಾವರ. ತತ್ತಲ. ಲತಾ ಮಂಗೇಶ್ವರ ಮಾರ್ರೆ. ಮಂಗೇಶ್ವರ. ಪದ್ಯ. ಅವಂಜಿ ಅವನ ಮುರಂದನ್ ಸಾಂಗ್. ಪದ್ಯ ಪದ್ಯ. ಸೋಮು ನವೀನ ಚು ಸೋಮು ಒಲಿ, ಸೋಮು ಒಲಿ, ಚುರು ಎಕ್ಕ ಕೊರ್ಲೆ ಡಿಲೆ, ಚುರು ಎಕ್ಕ ಕೊರ್ಲೆ, ಬೊಕ್ಕ ಬೊಕ್ಕ ಚುರು ಡಿಲೆ ಕೊರ್ಲೆ. ಸರಿ ಗಮ ಪದ ನಿಸ ಊದಿದನು, ಆ ಸುರುಡ್ದೆ ಬರಡದ. ಬಣ್ಣದ. ಕಾಸಿಗೆ ಕೊಂಡನು ಕಸ್ತೂರಿ, ಪಿಪ್ಪಿ ಪಿರಿ ಪಿರಿ ಊದಿದನು, ಪಿರಿ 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 ಊದಿದನು, ಬಸ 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 ಕಕ್ಕಿದನು. ಬೊಕ ದುಮ್ನಂದ ಊರಿದಿನ ಪರ್ನ ಕಕ್ಕಂದ ಕುಲ್ಲು. ಎಂಚಿನ? ಸರ್ಬತ್ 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 ಸರ್ಬತ್. ಸರ್ಪತ್ ಒಪ್ಪ ದೇವರೇ. ಇಂದು ಬೇತೆ ಬೇತೆ ಪೊಣ್ಣು ಬೇತೆದ ಎಕ್ಸ್ಟ್ರಾ. ಬೇತೆ ಎಂಚಿನೆ, ಒಂಜಿ ಭರತನಾಟ್ಯ ಮಲ್ಪಾಲಿಯೇ. ಏರ್ ಪೊಣ್ಣು? ಎಂಚಿನೆ, ಒಂಜಿ ಸ್ಟೇಜ್ ಮೊಲೆಗೆ. ಭರತನಾಟ್ಯ? ಓ ದೇವ, ಎಂಚದಪ್ಪ? ಭರತನಾಟ್ಯ ತುಲೆ, ಭರತನಾಟ್ಯ. ಭರತನಾಟ್ಯ ತಿಳಿದಿಲ್ಲ. ತಾರೆ ಪೆರೆ ಪಲ್ಲು. ಅವು ಸುರು starting. Step step. ಯಾನ್ ತಿಪ್ಪಿಂದು. ಸ್ಟೆಪ್. ಸ್ಟೆಪ್. ಇತ್ತ ಸೆಕೆಂಡ್ ಸ್ಟೆಪ್ ತುಲೆ. ಮಾಲು ಹೋಗ್ಬೋಡು. ಅವತ್ತು ಸ್ಟೆಪ್. ಸ್ಟೆಪ್. ತುಲೆ ನೆಕ್ಸ್ಟ್. ಮಾಲು ಕೊರ್ಪುನಾಗ್ಲು ಪೂರಾ ಪಿರೌಡು ಬಂತು. ಈ ರೈನೆ ಭರತನಾಟ್ಯದ ಮರ್ಯಾದೆ ಪೋಲ. ಬೊಕ್ಕ ಇಂಚ ಗೊತ್ತ ಎಂಚಿನವು? ಸ್ಟೆಪ್ ಸ್ಟೆಪ್. ಶುರು ಮಲ್ಪ. ಇತ್ತ ಸುರು ಭರತನಾಟ್ಯ ನೆಕ್ಸ್ಟ್. ಸುರುತ. ತತ್ತಿನ ತ ತತ್ತಿನ ತ. ತಿಕ್ಕವತ ತಿಕ್ಕವತ. ತತ್ತಿನ ತ ತತ್ತಿನ ತ. ಪಿರೌಡು ತೋಜುನು ತಿಕ್ಕವತ. ಎಂಚಿನ? ದಾಲಜಿ ದಾಲಜಿ ಅವು. ದಾಲ, ತಿಕ್ಕನ್ ದಾಲ. ತಿಕ್ಕನ್ ತಿಕ್ಕನ್. ಬೊಕ್ಕೊಂಜಿ ಏನೇ ಮುರಾನಿ ಪನ್ಪರ್ ರ್ಯಾಂಪ್ ಹಾಕು ಬೋತೀನಿ. ಏ. ಅವಳು ಏರು? ಏರು? ಶಿಲ್ಪಾ ಶೆಟ್ಟಿ, ಪೂಜಾ ಶೆಟ್ಟಿ ಪೂರೋಲೇರು. ಆಕ್ಲೇನ್ ಪಿರಬಾರ್ದು ಮೋಲ್ ಫಸ್ಟ್. ಓ ದೇವ, ಮೊಲ್ ಪುಣ್ಣ ಆತು ಹುಷಾರು. ಏನ ಬಾಬು? ಏನ ವಾತಿರೋ? ಬೊಕ್ಕೊಂಜಿ ಏನು ವಿಷಯ ಗೊತ್ತಲ್ಲ? ಎಂಚಿನ? ಐಕೊಂಜಿ ಬಿರುದು ದಿಕ್ಕಿನ ತಮ್ಮೆ ಮೊಲೆಗೆ. ಹೂ ಬಿರುದು. ನವಿಲಿದ ನಡಕ್ಕೆ. ಬಿರುದು. ಮೂಲಕ. ನವಿಲಿದ ನಡಕ್ಕೆ. ನವಿಲ್ ನಡಕ್ಕೆ. ಮುರಂದ ತುಲೆ ಅನ್ನ ಇನ್ನಿಕ್ಲೆ ಮಲ್ತು ತೋಜವೆ. ಎಂಚಿನ? ನವಿಲ್ ನವಿಲ್ದ ನಡಕ್ಕೆ. ಇಂದು ನವಿಲ್, ಇಂದು ಕೊಕ್ಕು, ಇಂದು ಅನಿ. ಗರಿ. ಗರಿ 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 ಗರಿ. ಇತ್ತ ನವಿಲ್ದ ವಾಕ್ ತುಲೆ. ಅಬ್ಬ, ಅವಳು ಹುಚ್ಚು. ಒಂದು ನವಿಲ್ ತಾನೆ ಬಿರ ಬರ್ತೀನಿ. ಅವೇ ಹುಚ್ಚುಂಡ ಅವಳು. ಓ ಮಾರಾಯ, ನವಿಲು ಪೋಡ್ಯಾರಜ್ಜಿ, ಹುಚ್ಚು ಪೋಡ್ಯಾರ ನವಿಲಿಗೆ. ಆಂಡ ಯಾನು ಪೊಣ್ಣು ನವಿಲತ್ತ ಅಂಜ ಪೋಡಿಗೆ. ಬೊಕ್ಕೆಂಚಿನಂಡು. ಬೊಕ್ಕೆ ಎಂಚಿನ ಬೇತೆ ಎಂಚಿನ ಪೊಣ್ಣು ಎಕ್ಸ್ಟ್ರಾ? ಬೇತೆ ಬೇತೆ ಏನು ಗೊತ್ತುಂಡ? ಅಲ್ಲೊಂಜವು ಮೋಡದ. ಮೋಡ ಮೋಡ ತುಲ, ನವಿಲಿಗೆ ಮೋಡ ಬಣ್ಣ ಖುಷಿ ಆಪಣತ. ಅಂಚ ನವಿಲು ಮೋಡ ಮೋಡ ಪಣ್ಣಗ ನವಿಲು ಗರಿ ಪಿಚ್ಚದ್ ಪೂರ ನಲಿಪೆರ್. ಎಂಚಿನ? ಎಂಚಿನ? ಆತುಲ. ಓ ನವಿಲ ನವಿಲೆ ನಲಿಪು, ಓ ನವಿಲೆ ಅರಕ್ಕೆ ಬಿಚ್ಚಾದ್. ರೆಕ್ಕೆ ಬಿಚ್ಚಾದ, ರಾಕೆ ಬಿಚ್ಚಾದ, ಟೋಪಾನು ದಕ್ಕದು. ಒಂದು ನಿನ್ನ ಓವರ್ ಅಪ್ ನಾಯ ಗೊತ್ತಾಪುನ. ಅವು ಎಂಚಿನ ರೆಕ್ಕೆ ಬಿಚ್ಚದು ಟೂಪ್ ಅಂತ ಹಾಕೊಂಡು. ನವಿಲು ಕಳ್ದಕದು. ನವಿಲ್. ನವಿಲು ಕಲ್ದಕ್ಕನ ಬಲ್ಲೆಜ್ಜಿ, ರಾಷ್ಟ್ರೀಯ ಪಕ್ಷಿ ಕಲ್ದಕ್ಕನ ಬಲ್ಲಿ. Western western dance. Western. Western. Western English. Western ತುಲೆ. Topan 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 topan. ಯಾ. ಅತ್ತು ಈ ರೆಂಚಿನ ಗೊಬ್ಬೆ ಆಟ ಯಾರು ತೂಪಾನ್ ತೂಪಾನ್ ಅಂದು. ಅಜ್ಜಿ ದಾಲ ದಾಲ, ಸರಿ ಸರಿ. ದಾಲಜ್ಜ. ಇರಿಗೆ ದಾಲೆಂಡ ಪಾತೆರುಂಡೆ. ಖುಷಿ ಅಂಡಿ ಅಂಜದ ಪುಲ ಒಂಜಿ ಪೊನ್ನುಡ ಪಾತೆರುಲ್ಯಾ. ಎಂಚ ಪುಂಡ ಪಾತೆರು? ಪೊನ್ನುಡ ಪಾತೆರುಲ್ಯಾ. ಅವು ನಿನ್ನ ಕರ್ಮ ಅತ್ತತ್ತು. ಎಂಚ ಎಂಚ ಪಾತೆರು ಎಂಚ? ಪಾತೆರುಂಡಿಗೆನಾ? ಅಪ್ಪಣ ಕುಲ್ಲುಗ. ಓಲು? ಚಾರಡ್. ಓ ಮಾರ, ಓ ಉಂದು ಏನ ಮಾರ, ಮೇಸ್ತ್ರಿ ಎಲ್ಪರ್ಗೆ ಸಾರನೆ ಕೊರ್ಪಿನ ಎಂಚ ಸರಿಗಳು? ಮಗ ದವನ್ಯ ಲಟ್ಟಲ್ಲದೆ ಲಡ್ಡ ಲಟ್ಟಲ್ಲಿ. ಕಾರ್ ತಿತ್ತು ಪಾಡು. ಕಾರ್ ತಿತ್ತು ಪಾಡು, ಕಾರ್ ತಿತ್ತು ಪಾಡು, ಕಾರ್ ತಿತ್ತು ಪಾಡು. ಅರೆ, ಈ ತಿತ್ತು ಪಾಡು. ಸಾಮ್ಯಾನ ಮಿತ್ತು ಹೋದ್ನ ಗೊತ್ತೇಜ್ ಮಾಡ. ಯಾನ್ ಪೊಣ್ಣದ? ಆ ಪೊಣ್ಣು, ಈ ಪೊಣ್ಣು. ಯಾನ್ ಪೊಣ್ಣುಗೆ. ಈ ಪೊಣ್ಣತ್ತ? ಪೊಣ್ಣು, ಪೊಣ್ಣು, ಪೊಣ್ಣು. ಬೊಕ ಬೊಕ ಅಂದು ಇರ್ನ ಮಾಲು. ಮಾಲ್. ಏ, ಅವು ಅವು ಭರತ್ ಮಾಲ್, ಸಿಟಿ ಸೆಂಟರ್ ಮಾಲ್. ಅವು ಮಾಲ್, ಮಾಲ್. ಎಂಪೈರ್ ಮಾಲ್. ಅವು ಮಾಲ್. ಎನ್ನ ಎಂಪೈರ್ ಮಾಲ್, ಎನ್ನ ಎಂಪೈರ್ ಮಾಲ್. ಇರ್ನ, ಇರ್ನು. ಎನ್ನ ಎಂಪೈರ್ ಮಾಲ್. ಎಂಪೈರ್ ಮಾಲ್. ಇಂದು ಈರ್ನು ಮಾಲ್. ಎನ್ನ choice. Choice, choice. City centre, Bharat mall, ಅವು ಚಾಯ್ಸ್. ಸಿಟಿ ಸೆಂಟರ್ ಪೋಜಿಂಡ, ಸಿಟಿ ಸೆಂಟರ್ ಪೋಜಿಂಡ, ಅವು ಲಾಪುಡುಂದಿಲ್ಲ ಚಾಯ್ಸ್. ಅಂತ ಚಾಯ್ಸ್. ಯಾನ್ ನಿಂಗು ನಾನು ಇಂದು. ಮಗ, ಏರ್ನ ಬಗ್ಗೆ ನೋಡು, ಏರ್ನ ಬಗ್ಗೆ? ಅಮ್ಮನ ಬಗ್ಗೆ. ಅಮ್ಮನ ಮಗ, ನೀನು ಅಮ್ಮೆ ಅಂಚಲ್ಲಿ. ಯಾರ್ ಅಮ್ಮೆ? ಈ ಪೊಣ್ಣು, ಪೊಣ್ಣು, ಮೆಲ್ಲಕ್ಕೆ. ಯಾನ್ ಪೊಣ್ಣುಗೆ ಬಂಡಿ. ಮಲ್ಲಕ್ಕೆ ನೋಡು, ಮೆಲ್ಲ. ಮೆಲ್ಲಕ್ಕೆ ನೋಡ. ಕಷ್ಟನ ಸುಖನ ಯಾನು ಮದಿಮೆ ಬೊಕ್ಕ ನಿನ್ನ ಅಮ್ಮನು, ನಿನ್ನ ಅಮ್ಮನು ಎನ್ನ ಅಮ್ಮ ಲೆಕ್ಕ ತೂಪೆ. ನಿನ್ನ ಪಪ್ಪನು ಪಪ್ಪನೇ. ನಿನ್ನ ಪಪ್ಪ ಲೆಕ್ಕ ತೂಪೆ. ಬೊಕ ಹೆಂಗ್ ಮಾರಲ್ಲ ರಡ್ ರಡ್ ಪಪ್ಪ ಅಂದು ಅಂದ. ಬೊಕ ಕಷ್ಟನ ಸುಖನ ಏಪಲ ಈ ಮದುವನಿರ್ದು ಬೇಲಿರ್ದು ಬನ್ನಗ ಬಿರಿಯಾನಿ ಕೊನವಡ. ಬುರ್ಚಿ. ಬೊಕ ಒಂಜಿ ಪಿಂಟ್ ಕಣ. ಪಿಂಟ್. ಪೊಣ್ಣು ಮಾರೈತೆ. ಪಿಂಟ್ ಅವು ದೈವ ಕುದಿಯರೆ. ದೈವ ಪರ್ಜಿಂದ. ದೈವ ಬರ್ತೀನಿ ಯಾನ್ ಬರ್ಪೆ. ಪೊಣ್ಣುಲು ಬರ್ಪೆರ? ಪೊಣ್ಣುಲು ಒಂಜೊಂಜಿ ಬರ್ಪೇರು ಜಂಗದು ಗೊತ್ತಾಪ್ತವು. ಅಪ್ಪನ ರಡ್ಡು ಕೊಣ. ಅವು ಏರಿಗ್? ಎಂಕಲಾಪುನು. ಎಡ್ಡಲ್ಲಿ ಕಷ್ಟನ ಸುಖನ ಇಲ್ಲಡು ನುಪ್ಪಿಚ್ಚಿಂಡ ನುಪ್ಪಿಚ್ಚಿಂಡ they ಕೈಬಾಡಿ. ನುಪ್ಪುಗ, ನುಪ್ಪುಗ. ಅತ್ತ ಬೆರಿಕ್. ಕಷ್ಟನ ಸುಖನ ಕಂಜಿ ಚಿಂಡ ಬಯ್ಯಡು ಫ್ರೈಡ್ ರೈಸ್ ಅಂಡಲ ತಿಂದ ಬೆಪ್ಪುಗ. ಫ್ರೈಡ್ ರೈಸ್ ಕಾಸ್ಟ್ಲಿ. ಕಾಸ್ಟ್ಲಿ. ಕೊರ್ಪುನೇ ತಡಿಕ್ಕದ ಆ ಬೊಕ ಪಲ್ಲೆ ಎಂಕ್ ದಾದ ಕೊರ್ಪರಿ? ಅತಿ ಎಂಕಿತ ಮನಸ್ಸು ಖುಷಿ ಅಂಡ. ಯಾನ್ ನಿಕ್ಕೊಂಜಿ ಈತು ದದ ನೆಕ್ಲೆಸ್ ಚೈನ್ ಮಲ್ಪೇವೆ. ಎಂಕಿತ ಖುಷಿ ಅಂಡಿ ರೀತ್ ಮಲ್ಲ ಚೈನ್ ಕೊರ್ಪೇರಿಗೆ. ಅವೇ ನಿಕ್ಕು ಖುಷಿ ಅಂಡ ಎಂಕ್ ದಾದ ಕೊರ್ಪ? ಈರ್ ಚೈನಿ ಕೊರ್ಪರ? ಯಾನ್ ಖುಷಿ ಅಂಡ ಚೈನಿ ಕೈನಿ ಕೊರ್ಪೆ. ಚೈನಿ ಕೈನಿ. ಚೈನಿ, ಒಂದು ಚೈನ್ ಕನತು ಕೊರ್ಪ. ಚೈನ್ ಕಂತು ಕೊರ್ಪೆ. ಕನತು ಕೊರ್ಪಿನ. ಕನತು ಕೊರ್ಪು. ಕನತು. ಚೈನಿ ಕೈನಿ ಎಂಚಿನ? ಅತ್ತೆ ಇತ್ತ ಮದಿಮೆ ಅಂಡ ಪೂರ ಫಸ್ಟ್ ನೈಟ್ ಆರುಂಡಿಗೆ ಅಂದ. ಬೊಕ್ಕ ಫಸ್ಟ್ ನೈಟ್ ಅವಂದ ಖಾಲಿ ಮದಿಮೆ ಅದು ಯಾನ್ ಹೆಂಗ್ ಮರ್ಲ. ಅವು ಹಿಂಗ ಪೋಡಿಗೆ ಹಾಪುಂಡು. ಯಾನ್ ಫಸ್ಟ್ ನೈಟ್ ಒರ್ತಿ ಬರ್ಪುಜಿ. ಬೊಕ್ಕ? ಯಾನ್ ಎನ್ನ ಪಪ್ಪನ್ ಲೆತ್ತ ಬರ್ಪೆ. ಪಪ್ಪೋಡಿಗ್ಯಾ? ಅಪ್ಪನ ಈ ಪಪ್ಪಲ್ಲೇ ತಂದು ಬಲ, ಯಾನ್ ಅಮ್ಮಲ್ಲೇ ತಂದು ಬರ್ಪೆ. ಅವು ಎಡ್ಡೆ ಹಾಪುಂಡು. ಜೈ. ಅಕ್ಕಲ್ ಒಂಜಿ ಟೀಮು, ನಮ್ಮ ಒಂಜಿ ಟೀಮು. ದಾಯೆಗ್? ಲೂಡೋ ಗೊಬ್ಬರ. ಓ ಮಾರಿ, ನಮ್ಮ ಫಸ್ಟ್ ನೈಟ್ ಮಲ್ಪುನಿ ಮದಿಮೆ ಅದು ಲೂಡೋ ಗೊಬ್ಬೆರ್ನ? ಲೂಡೋ ಗೊಬ್ಬೆರ್ನದೆ. ಅತ್ತೆ, ನನ್ನ ಮದಿಮೆ ಅಂಡ ಈ ಲೂಡೋನೇ ಗೊಬ್ಬೋಡು. ಅಪ್ಪ, ಒಂದು ಪೊದು, ಒಂದು ಪೊದು ನನ್ನ ಸಟ್ಟೋ ನಿಕುಲು ಫಸ್ಟ್ ನೈಟ್ ಪೋದಾತನ. ದಾಲ ಪಂಡೆ ಉಂಡ. ಒಂಜಿ ನಿಮಿಷ, ಎಂಕಿತ ಬಾರಿ ಖುಷಿಯಾನ. ಯಾನೊಂಜಿ ಅಪ್ಪೆ ಕಾಲ್ ಮಲ್ಪಡ. ಏರು ಕಟೀಲ್ ದಪ್ಪೆ? ಕಟೀಲ್ ದಪ್ಪೆ ಅತ್ತು ಮರ, ಎಣ್ಣಪ್ಪೆ ಇಲ್ಲದಪ್ಪೆ. ಒಂಜಿ ನಿಮಿಷ, ಅಪ್ಪೆ ಕಾಲ್ ಅಂತ. ಒಂದು ನಿಮಿಷ ಅಪ್ಪೆ. ಎಂಚ ಅಪ್ಪೆ? ಪೊಣ್ಣು ಪಾಸಿ, ಪೊಣ್ಣು ಪಾಸು ಅಪ್ಪೆ. ಒಂಜಿ ಕುಜಾಲ್ ತೂವಡಪ್ಪೆ, ದೂರೋಡ್ ತೂನಾಗ ಎಂಚಿನ ಪೊರ್ಲಿ ಅಪ್ಪೆ. ಅವು ದೂರೋಡ್ನತ್ತ ಅವಳ ಜೋಲಿ ಮೂಲ ಜೋಲಿ. ಅವಳು ವಿಜಯನ್ನಡಲ ಕೊರಲಿ, ಸರಳ ಮೆರಳ ಶಿವನಡಲ ಕೊರಲಿ, ಏಡಲ ಕೊರಲಿ. ಎಂಚಪ್ಪೆ? ಮೂಲ ಜೋಡ. ಕೊರಿಯರ್ನ ಪತ್ತೊಂದು ಬರ್ಪೆ ಅಪ್ಪೆ, ಕೊರ್ನ ಪತ್ತೊಂದೇ ಬರ್ಪೆ ನಾವೇ. ದಾದ ಟೋಪನ? ದಾಲಜಿ ಕೊರ್ನ ತೂದು ಪತೊಂಪೋಲಿ. ಹಾ, ಕೊರ್ನಲ್ಲೇ ತಂದು ಬರ್ಪೆ ಅಪ್ಪೆ. ಹಾ, ಓಕೆ ಸರ್ ದೀಪಪ್ಪೆ. ಓವರ್ ಆಪುಂಡಿ. ಎಂಜ ಪಂಡೇರು? ಹಿಂದೆ ಅಣ್ಣ, ಒಂಜಿ ವಿಷಯ ಐತಿ. ಏನ? ಅಪ್ಪೆ ಪಂಡೇರು ಬಣ್ಣಗ ಖಾಲಿ ಕೈಟ್ ಬರೋಚಿ, ಪತ್ತೊಂದೆ ಬರೋಡು ಬಂತೀರು. ಎಂಚಿನ? ಪೆಲಕಾಯ. ಪೆಲಕಾಯ ಇಲ್ಲ, ಪುಪ್ಪಡ ಮಾಡ್ರಣ ಪೊಣ್ಣನು. ಏನಣ್ಣ? ತುಯರ ವಿಜಯಣ್ಣ, ತುಯರ ಆಶ್ಚರ್ಯಣ್ಣ, ನವೀನಣ್ಣ, ತುಯರ. ತೂತಿದ್ದೀರಾ? ತೂತೇರಿ. ಹಾ, ಒಂಜಿ ಪುಣ್ಣು ಮದಿಮೇರೆ ದುಂಬು ಹಾನ ನಿಲ್ಲಡೆ ಪುಂಡ ಸಮಾಜ ಇಂಚ ಬಿರಿಯಲ್ ತೋಜಾದ ಇಂಚ. ಈ ಇಂಚ ಬಿರಿಯಲ್ ತೋಜನ್ನ ಸಮಾಜದ ಗೊತ್ತಾವಲ್ಲಕ ಬೇತ ಕಡೆಟ್ಟು ಪೋಯಿ. ವಿಜ್ಞಾನದ ಕೇಂದ್ರ. ಹೆಂಗನಿಕ್ಲ ಸಾಲೇನ ಪೂರ ಕೇಂದ್ರ ನೇ ಅಣ್ಣ. ಈ ರೆಂಚಿನ ಮಲ್ಪರ್ ಗೊತ್ತು, ಯಾನ್ ಕಾರದಿಲ್ಲ, ಪೊಣ್ಣನ ಕಡಪು. ಪೊನ್ನನ ಕಡಪು ನೀರು ಪೋಲೆ. ಕಡಪಲೆ. ಎಂಚ ಮಾರ? ಅದೇ ಆ ಎಂಜಿನ ಮಾರ ತೂನಾಗ ಒಂಜಿ ರಸಿಕ ಲೆಕ್ಕ ತೋಜು. ಏನಾದ್ರು ದಾದ ಮಲ್ಲ ಈತ ಪಪ್ಪನ್ಲೆ ಪೋಡು. ಪಪ್ಪ ಬಲೆ. ದೆ, ಪಪ್ಪ ಬಲೆ ಇಡಲೆ. ಪೊಣ್ಣ ಅವಂದ ತಲೆ ತೊಂಬ ಪೆರ್ಗೆತ. ಪೋದಾನಿ ಎತ್ತ. ಪಾತೇರ್ರಿ ಪಾತೇರ್ರಿ ಸಾವು ಎಂಚಿನ ಏಪಲ ಆಕ್ಟಿಂಗ್. ಪಪ್ಪ, ಯಾನಡೆ ಪೋದ್ ಬರ್ಪೆ ಪಪ್ಪ. ವರ ಪೋ ಮಾರ. ಅಯ್ಯೋ ದೇವ್ರ. ಪಪ್ಪ, ರಾತ್ರಿ ಕೂಚಿ ಕೊಪ್ಪ. ಕೊಪ್ಪ ರದ್ದುಲ ಕೋಡೆ ಕೂಚಿ ಕೊಪ್ಪ. ಏನು ಏನು ಹೋತನ ಬೇನನ ಜೀವಮಾನೋಡು ಪೊಣ್ಣು ತೂವರೆ ಬರಲಿ. ಈರ್ ನಮಗೆ ಅಂಚ ಮಲ್ತು ಬೋಡೆ ಬುಕ್ಕಿ ಏತು ಕೊಡೆ ಪೊಣ್ಣು ತೂಪಿನ ಆಗಿ ಇನಿ ಆಗಿ ಸಾರಿ ಬೂರ್ನು ಮಾತ್ರ. ಪೋಪುನು ಸೇಮೆ ತಿನ್ಪುನು ಸೀದಾ ಬರ್ಪುನಿ. ಅಲ್ಲ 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 ಅಲ್ಲ, ಬತ್ತು ಬತ್ತು ಒಂಜಿ ದಿವಸ ಬತ್ತುಂಡು. ಎಂಜಿನ ಪಪ್ಪನ ಅಮ್ಮನ ಮಾರೆ, ಎಂಜಿನ ಆಯ ತೂಪುಲೆ ಕತ್ ಮಾರೆ. ಮುಲ್ತು ಬೋನಾಗನೆ ಶುರು ಮಾಡ್ತದೆ ಕೈ ಮಾಡ್ರೆ ಬಿರಿಕ್ ಆ ಸರಿಜೆ ಮಾರೆ. ಅಬ್ಬ they ಅವ್ವಂಡಲ ಮಲ್ಲೇಜಿ ಎಂತ ಇರ್ನ ಮಗಲ ಮಗೆಂದ ಹೆಂಗ್ ಗೊತ್ತಾತನ ಅರೆ ಗೊತ್ತಾತನ. ಅಂದ? ಎನ್ನಡದಲ್ಲ ಇರ್ನ ಮಿತ್ತು ಬೆಚ್ಚುಂಡು. ಅಂದ? ಇರ್ತೆ ಉಲೆ ಬೋಲೆ. ಯಾವ್ದು ಅಲ್ಪುಂಡು? ಇಜಿನ ಐನುದುಲೆ ಜಿರೆ ಆಯ್ ಬರ್ಪಣ ಪೆಟ್ಟದಲ್ಲಿ ಮಾ ಒಂಜಿ ಇಂದು ಮಾರೆ. ಅಬ್ಬ ಅದೇವನೇ ಅಬ್ಬ. ಅಬ್ಬೋ. ഞാൻ ಬದುಕಿನ ಪುಣ್ಯ ಅವಳು. ಅಪ್ಪು ದಾದಾಂಡಪ್ಪು. ಎನ್ನ ಅಪ್ಪಗಾವಾಗ ಎಂಕು ಮದಿಮೆ ಪೊರ್ಚಪ್ಪ. ಅತ್ತು ಬೇ, ಯಾನೊಂಜಿ ಕುಲ್ಸೆ ಒಂಜಿ ಪೊಣ್ಣು ತೂತೆ ಪೋಯ. ಕುರ್ಸೆ ನಮ್ಮದಿಲ್ಲ, ಹೆಂಗ್ ಕೊಡ್ಚಿ? ಏ ಬೊಕೆ ಎಂಚಿನಂಬೆ, ಯಾನೊಂಜಿ ಪನ್ಪೆ, ಒಂಜಿ ಪೊಣ್ಣು ತೂತುಂಡ ತಗುಲೊಂಜಿ ಏತು ಬಂಗೋಡುಂಬೆ. ಆ ನಿಕ್ಲೆ ಒಂಜಿ ಕಾನದ ಕಾರಗಡ್ಡಿ ಮಿಕ್ಸರ್ ಕನ್ನಡ ಏತು ಬಂಗ ದೆಪ್ಪುವರ್ಬೆ. ಅವಳು ಅಡೆ ಪೋಪರತ ತಿನ್ಪುನು ಸೀದಾ ಬರ್ಪುನು. ಅಂದು ಅವಳು ಆತೇನ ಆಕನ ಬಂಗಾರ ಪೂರ ಪತೊಂದು ಪೂರ ಸೀದಾ ಅಡೋದು ಇದು ಮದ್ಮೆ ಆಪ ಒಂದು ಅಲೆ ನಂಬದು ಬೀಚ್ ಅಡೆ ಬಿಡ ಪಾರ್ಕ್ ತಿರ್ಕೊಂಡು. ಪಾಪ ಒಂಜಿ ಅಪ್ಪೆಮ್ಮೆಮ್ಮೆ ನಮ್ಮ ಹಳ್ಳಿದ ಅಕ್ಲೆಗ್ ದಾಲ ಗೊತ್ತಾಪ. ಒಂಜಿ ಮಗಲೇನು ಮದ್ಮೆ ಆಲ್ಪಡು ನಾವು ಅಕ್ಲೆ ಖುಷಿ ಮುಕುಲು ಮದ್ಮೆವನ್ನ ಅಕ್ಲೆ ಒಂಜಿ ದಾದನ ಸ್ವರ್ಗ ದಿಕ್ಕಿಲೆಗ್ ಆಸೆ ಪಡು. ಅಂಚಿನ ಪಾಪದ ಪೊಣ್ಣುಲೆಗ್ ಅನ್ಯಾಯ ಮಲ್ತಾರ, ನಿಕ್ಲೆ ಶಾಪ ದಿಕ್ಕು. ಆಂಡ್ ಯಾನ್ ಇನಿಯ ಪಂಡತ್ತ ಎಂಕ್ ಮದಿಮೆ ಆಪುನ ಆಸೆ ಪೋಣ್ ನಾನು ಯಾನ್ ಮದಿಮೆ ಆಪುಜಿ. ಅಂದು ಈ ದುಮ್ಮುಲ ಮಸ್ತ್ ಸರ್ತಿ ಬಂತ ಎಲ್ಲ ಪೋನು ಅಲ್ಪ ಒಂಜಿ ಪೋದು ಇತ್ತನ ಬಲ್ಲೆನ್ನ ಅಂದು. ಎಂಕ್ ನಿಕ್ಲ ನಿನ್ನ ಮಿತ್ತು ನಂಬಿಕೆ ಇಜ್ಜಿ ಮಾರ್ರೆ. ನಂಬಿಕೆ ಇಜ್ಜಿ. ಇತ್ತೆ ನಾಜ ಪಾಡೊಂದುಲ್ಲ, ಇತ್ತೆ ಪಾಡೊಂದುಲ್ಲ. ಯಾಪ ಮುಟ್ಟ ಪಂಪಲ್ದ ಫ್ಲೈ ಓವರ್ ಆಪುಂಡ ಅಡೆ ಮುಟ್ಟ ಯಾನು ಮದಿಮೆ ಆಪುಜಿ. ಆ ಅಪಂಡ ಒಂಜಿ ಪೊಣ್ಣನ ಲೈಫ್ ಊರಿನ್. ಅವಿಚ. ಅವು ಆರ್ಲಜ್ಜಿ ಮ್ಯಾಗ ಮದ್ಮೆ ಲಜ್ಜಿ. ರಾಯಿ ಮಂಚಿರ್ದು ಪಂಪಲ್ದ ಫ್ಲೈಓವರ್ ದಂಚಿ ಮುಟ್ಟಲ ಬತ್ತಾರೆ ಸುರುಟು ಪೊಲಬ್ ಮಲ್ತಲ್ಲ ಇಡ್ಬೇಕು ತೀರ್ಪು ಗೆನಗ. ರಮೇಶ್ ಶೆಟ್ಟಿ ಮಿಜಾರ್. ಸಂದೀಪ್ ಶೆಟ್ಟಿ ರಾಯ್. ನಿರಂಜನ್ ಎಸ್ಕೊಂಡಾನ. ವಿಜಯ್ ಶೆಟ್ಟಿ ಮಾರ್ನಾಡು. ಪೊರ್ಲುಡು ಪೋತುಂಡು 15 ನಿಮಿಷ. ಒಂಜಿ ಸಂದೀಪ್ನ ಒಂಜಿ ಸ್ಟೈಲ್ ಉಂಡು. ಒಂಜಿ ಆ್ಯಕ್ಷನ್ ಇಮ್ಮಿಡಿಯೇಟ್ ರಿಯಾಕ್ಷನ್, ಒಂಜಿ ಡಯಲಾಗ್ ಇಮಿಡಿಯೇಟ್ ಆಯ್ಕೆ ಒಂಜಿ ರಿಪ್ಲೈ ಪನ್ಪಿನ ಅವು ಥ್ರೂ ಔಟ್ ಪೊರ್ಲುಡು ಪೋತುಂಡು. ಎಂಟರ್ಟೈನಿಂಗ್ ಆದಿತ್ತು. ಆ ಎಂಟರ್ಟೈನಿಂಗ್ ಹಿಡ್ದು ಜಾಸ್ತಿ ಹೆಂಗೆ ಖುಷಿ ಆಯ್ನಿ ರಮೇಶ್ನ ಆ್ಯಕ್ಟಿಂಗ್ ಬಾರಿ. ಇಡೀ ಒಂಜಿ ಲೈಫ್ ಕೊರ್ಲಿಕ್ಕೆ ಆತಂದು ಸಂದೀಪ್ನ ಏಪಲ ಒಂಜಿ ಪರ್ಫಾರ್ಮೆನ್ಸ್ ಇಂಚಂದೆ ಉಪ್ಪುಂಡು. ಅವು ಒಂಜಿ ಒಂಜಿ ಕ್ಲಾಸ್ ಉಂಡು. ಮಾತ್ರ ಈ ಸರ್ತಿ ಒಂಜಿ ಸರ್ಪ್ರೈಸ್ ಪಂಡ ರಮೇಶ್ನ ಇಡೀಕ್. ಸರ್ ಅದು ಕುಡಂಜಿ ಮರಣಿ ಮರಣಿ ಮದ್ಮೆ ಏನಾರು ಹೊಸ ಮದ್ಮೆ. ಅಂಚಾದ ಒಂಚೂರು ಜೋಶ್ ಜಾಸ್ತಿ ಇರ್ತದೆ ಮದ್ಮೆದ ವಿಷಯವನ್ನು. ಈ ವೇದಿಕೆ ಡರೆಗ್ ಮದ್ಮೆದ ಎಡ್ಡೆ ಪುನ್ ಬೇಕು ಅಂದಲ್ಲ. ಒಂಜಿ ಈರೊಂಜಿ ಕೊಂಡಿಲೆಕ್ಕ ಐತಿನ ರಮೇಶ್. ಅವು ಇರ್ನ ಪಿವಟಲ್ ರೋಲ್ ಐಕ್ ಕರೆಕ್ಟ್ ಅದು ಇರು ಜಸ್ಟಿಸ್ ಕೊಡ್ತಾರೆ, ಪೊರ್ಲುಡ್ ಕೊನತಾರೆ. Total entertaining Sandeep. Thank you. Very good, very good. Thank you. Good team, good performance also. Performance like ನಾಲ್ಕು ಜನಲ ಒಟ್ಟಿಗೆ ಸೇರಿದ ಬಾರಿ ಪೊರ್ಲು ಮಲ್ತಾರೆ. ಸಂದೀಪ್ ಶಿವಣ್ಣ ಪನ್ಲೆಕ್ಕನೆ ಈರ್ನ ಇವ್ರ ನ್ಯಾಚುರಲ್ ಕಾಮಿಡಿಯನ್, ನ್ಯಾಚುರಲ್ ಕಾಮಿಡಿಯನ್ ಬಂದು ನಿಕಲ್ನ ಡೈಲಾಗ್ ಫಟ ಫಟ ಹಾಕಿ ರಿಯಾಕ್ಷನ್ ಫಟ ಶಿವಣ್ಣ ಪನ್ಲೆಕ್ಕನೆ. ಸೊ that's very good. ಮತ್ತು ಒಂಚೂರು ಹಿಂಗೆ ಬನ್ನೋಡು ಬಂದಾಗ ಇನ್ನ ಲೆವೆಲ್ ಇದು ಒಂಜೇ ಲೆವೆಲ್ ಇತ್ತಾರೆ ಮಿತ್ತು ಬೋತಿಚಾರ ನಲ್ಲ ಒಂಚೂರು ಎನ್ನ ಲೆಕ್ಕೋಡು. ಇದು ಸ್ಕ್ರಿಪ್ಟಿಗೆ ಒಂಚೂರು ಟೈಮ್ ಕೊರ್ಪುಚಾರ ಎನ್ನ ಲೆಕ್ಕೋಡು. ಲಾಸ್ಟ್ ಮೂಮೆಂಟ್ ಸ್ಕ್ರಿಪ್ಟ್ ಮಂತಲ್ಲ ಡೌಟ್ ಉಂಟು ಎಂಕ್. ಅವೇ ಶಿವಣ್ಣ ಪನ್ಲೆಕ್ಕನೆ ಇನ್ನಿ ರಮೇಶ್ನ ಪರ್ಫಾರ್ಮೆನ್ಸ್ I think ಇದು ಇಂಪ್ರೂವ್ ಆಗ್ತಾರೆ ಇನ್ನಿಂತ ಪರ್ಫಾರ್ಮೆನ್ಸ್ ಇದು. ಇನ್ನಂತ ಪರ್ಫಾರ್ಮೆನ್ಸ್ ಇನ್ನು support role to Sandeep was very good. ಬಾಕಿ ರಜ್ಜಂತರ ರೋಡು ವಿಜಯ್ ಇಲ್ಲ ಬೊಕ್ಕ ನಿರಂಜನ್ ನಿಖಿಲ್ ಒಟ್ಟಿಗೆ ಲೈಕ್ ಮಲ್ದಾರು. Good punches, good script, good performance, overall very good. Ed and ಮಸ್ತ್ ಖುಷಿ and I wish you all the best Sandeep. ಮತ್ತು ಸಂದೀಪ್ ಒಂಚೂರು ಲೆವೆಲ್ ಮಿತ್ ಅನ್ ಪ್ಲೇ ಇರ್ ಇರೊಂಚೂರು ಕ್ಯಾಶುವಲ್ ದೆತ್ತೊಂಡು ಏನ ಲೆಕ್ಕೋಡು. ಇವರ ನ್ಯಾಚುರಲ್ ಕಾಮಿಡಿಯನ್. ಇರ್ನ ಇರ್ನ ಇರ್ ಪಾತ್ರನ ಸ್ಟೈಲ್ ಇರ್ನ everything is it's got comedy in that. ಅವೇನು ಒಂಚೂರು ಇರ್ ಒಂಚೂರು ಇರ್ ಟೈಮ್ ಕೊರ್ಪುಜಾರ ಏನ ಲೆಕ್ಕೋಡು ಇರ್ನ ಇರ್ನ ಈ ಕೆರಿಯರ್ ಇರ್ ಪಿಕ್ಚರ್ ಮಲ್ದಾರ. ಕನ್ನಡ ಫಿಲ್ಮ್ ಜೀವನ ಯಜ್ಞ ಪಂದ್. ಅದು ಜೀವನ ಯಜ್ಞ. ಜೀವನ ಯಜ್ಞ ಪಂದ್. ಅಂಡ್ ದಾದ ರೋಲ್ ಇರ್ನ? ಎಂಕ್ಲು ಎಲ್ಲೆ ಪುನಗ ಲೀಡ್ ರೋಲ್, ಎಲ್ಲ ಇಂಟ್ರೋಲ್ ಮುಟ್ಟ ಎಂಕ್ಲು ಲೀಡ್ ರೋಲ್ ನಾಲ್ ಜನ ಉಲ್ಲ. ಯಾನು ಮರ್ಕಮೆ ನಿರಂಜನ್ ಬೊಕ್ಕ ವಸಂತ್ ಮುನಿಯಾಲ್. ಅಚ್ಚಾ, ಊರ್ದಾನ ಮಲ್ತಿನ? ಹಾ, ಉಲ್ಲೆ ಮುಲ್ತಾರೆ ನಮ್ಮ. ತುಳು ಪಿಕ್ಚರ್ ಬೈ ಜನಲ್ಲ? ತುಳು ಎನ್ನ ಬಂದು ನೆಕ್ಸ್ಟ್ ಶೂಟಿಂಗ್. ಅಚ್ಚಾ, ಅವು ಹೆಂಗೆ ಸರ್ಪ್ರೈಸ್ ಯಾನ್. I am a big fan of yours. Thank you. ಹೆಂಗೆ I am surprise ಇದು ತುಳು ಪಿಕ್ಚರ್ ಇದು ಬೈತಂದು. I think ಇರೋ ಮಸ್ತ್ ಟ್ಯಾಲೆಂಟ್ ಉಂಟು. Very good. Thank you. Overall good performance. All the best. Thank you. ಸೊಲ್ಮೆಲು ಮೊಕಲ್ನ ಟೀಮುಗೆ ಇದೊಂಜಿ ಪೊರ್ಲು ದಿಂಜಾವಡು ನನ್ನ ಸಂಗೀತ ಅವಲ ಅತಿ ಮುಖ್ಯ ಆದಂತ ದೋರ ವೇದಿಕೆ ಬಲೆ ಸುಧಾಕರ್ ಬೆದ್ರ. ಸಂದೀಪ್ರೆ, ಕಡೆಕೊರ ಪಂಪಲ್ದ ಫ್ಲೈಓವರ್ ಕಂತರ್ ವಿಷಯ ಏನಿ? ಅತ್ತು, ಅವು ಅಂಚಾಂಡಲ್ ಪಂದೋರ ಆಡು. ಆಡಿ ಈ ವೇದಿಕೆ ಒಂಜಿ ಲೆಪ್ಪು ಕೊರೊಂದುಲ ಖಂಡಿತವಾದ್ಲ ಆಯ್ನದು ಬೇಗ ಆಡು ಪನ್ಪಿನ ಲೆಪ್ಪುನು ಕೊರೊಂದು ಮಾತಿರೆಗ್ಲ ಸೊಲ್ಮೆ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. Pa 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 pa.